ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆವಾ ಅಪ್ಪ ಅಮ್ಮರ್ದು ನಿಕ್ಲೆಗ್ ಬೇಹದ್ದದ ಆಸ್ತಿ ತಿಕ್ಕೊಂಡು ಆ ಅಪ್ಪ ಅಮ್ಮನ ಕೈನೇ ಏಪಲ ಬುಡುಚ್ಚಿ ವಿದ್ಯೆನು ಬುಡಿಯರ್ಡ ಅಂತೂ ಅನಾಥಾದ ಬಿಡ್ಪಾರು. ಪ್ರಶ್ನೆ: ಭಾಗ್ಯಶಾಲಿ ಜೋಕುಲ್ನ ಪುರುಷಾರ್ಥ ಎಂಚಿನಾದುಂಡು ಅಕಲ್ನ ಲಕ್ಷಣನು ಪನ್ಲೆ. ಉತ್ತರ: ಏರು ಭಾಗ್ಯಶಾಲಿ ಜೋಕುಲುಪ್ಪಿರು ಅಕಲು ದೇಹಿ ಅಭಿಮಾನ್ಯಾಪುನ ಪುರುಷಾರ್ಥನು ಮಲ್ಪಿರು. ಒಯ್ನು ಕೇನ್ವೆರೋ ಐನು ಬೇತೆಕಲಿಗ್ಲ ದಾನ ಮಲ್ಪಿರು. ಅಕಲು ಶಂಕ ಧ್ವನಿನು ಮಲ್ಪಂದೆಪ್ಪೆರ ಸಾಧ್ಯಜ್ಜಿ. ಏಪ ದಾನ ಮಲ್ಪಿರೋ ಅಪಗ ಧಾರಣೆಯಾಪುಂಡು. ಭಾಗ್ಯಶಾಲಿ ಜೋಕುಲು ಪಗಿಲು ರಾತ್ರಿ ಸೇವೆಡು ಮಸ್ತ್ ಎಡ್ಡೆ ಪರಿಶ್ರಮ ಮಲ್ಪಿರು. ಏಪಲ ಸಹ ಧರ್ಮರಾಜನನು ಆಲಕ್ಷ್ಯ ಮಲ್ಪುಜೇರು. ಕೇವಲ ಎಡ್ಡೆಡ್ಡೆನೆ ತಿನ್ಪುನ ಎಡ್ಡೆಡ್ಡೆನೆ ಪಾಡು ನಾವು ಸರ್ವಿಸ್ ಮನ್ಪಂದೆಪ್ಪುನವು ಶ್ರೀಮತದ ಲೆಕ್ಕ ನಡಪಂದೆಪ್ಪುನಾಗ ಮಾಯೆ ಮಸ್ತ್ ದುರ್ಗತಿನು ಮಲ್ಪುಂಡು. ಗೀತೆ: ಭೋಲಾನಾಥರ್ದುಲ ಬೇತೆ ಅಪ್ಪುನಕಲು ಬೇತೆ ಏರ್ಲಾ ಇಜ್ಜಿ. ಓಂ ಶಾಂತಿ. ಹಾಲಾಯ್ನೇನು ಸುಧಾರಣೆ ಮಲ್ಪುನಂಚಿನಾರು ಒರಿಯೇ ಅದುರ್ಲಿರು. ಈ ಪ್ರಪಂಚದಕಲೆಗ್ ತೆರಿದಿಜಿ ನಿಕುಲು ಜೋಕುಲು ತೆರಿಯೊಂದರು. ಏರು ಮುಲ್ಪ ಕುಲ್ದುಪ್ಪಿರು ನಿಕ್ಲೆಡ್ಲ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ತೆರಿಯೊಂದೇರು. ಹಾಲಾಪನಂಚಿನವು ಮಾಯೆ ಅಸುರಿ ಮತದ ಲೆಕ್ಕ ನಡಪುನಕಲೆ ಹಾಲಾಪೆರು. ಇತ್ತೆನಿಕುಲು ಜೋಕುಲು ತೆರಿಯೊಂದರು. ಭೋಲಾನಾಥ ಪಂದು ಶಿವಗ್ ಪನೊಡಾಪುನು. ಶಂಕರಗ್ ಭೋಲಾನಾಥ ಪಂದು ಪನ್ಪುಜಿರು. ಹಾಲಾಯನೇನು ಪೊರ್ಲಾದು ಮಲ್ಪುನಂಚಿನರೆಗ್ ಭೋಲಾನಾಥ ಪಂದು ಪನೊಡಾಪುನು. ಮಸ್ತ್ ಮುಗ್ಧಾದುರ್ಲಿರು. ಬಡವೆರೆಗ್ ಮಸ್ತ್ ಖಜಾನೆನು ಕೊರ್ಪುನಂಚಿನಾರ ಆದುರ್ಲಿರು. ಜೋಕ್ಲೆಗ್ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಕೊರ್ಪೆರು. ಏರ್ನ ಚಿತ್ರಣು ಮಲ್ತದೇರು ಪೊಕ ಏರ್ಲ ಈ ರೀತಿ ತೆರಿಪೋಜೇರು. ಇಂದು ಉಲ್ಟಾ ಭ್ರಕ್ಷವಾದುಂಡು ಬಂದು ಭಗವಾನ್ ವಾಚ. ಈ ಭ್ರಕ್ಷ ಬೊಕ್ಕ ಡ್ರಾಮದ ಜ್ಞಾನವು ಬೇತೆ ಒವ್ವೆ ವೇದ ಶಾಸ್ತ್ರೊಡಿಜ್ಜಿ. ಭಗವಂತನೇ ಕೊಡ್ತಿರು ಆರ್ನನೆ ಶಾಸ್ತ್ರವಾದುಂಡು ಐಕ್ ಪನೊಡಾಪುಂಡು ಸರ್ವಶಾಸ್ತ್ರ ಶಿರೋಮಣಿ ಭಗವದ್ಗೀತೆಯೇ ಪಂಡು. ಪರಮಪಿತ ಪರಮಾತ್ಮ ಏತು ಮಧುರ ಬಾಬಾ ಆದುರ್ಲಿರು. ಆಂಡ ಆರ್ನ ನೆನಪುನು ಮಾಯೆ ಮರಪದು ಬುಡುಪುಂಡು. ನಿಕುಲು ಶಿವ ಬಾಬನು ನೆನಪು ಮಲ್ಪುನ ಪ್ರಯತ್ನ ಮಲ್ಪರು. ಆಂಡ ಮಾಯೆ ಬಹಳ ಶಕ್ತಿಶಾಲಿ ಆದುಂಡು. ಅವು ನಿಕ್ಲೆನು ನೆನಪು ಮಲ್ಪೆರೆ ಬುಡುಪುಜಿ. ಇತ್ತೆ ಬಾಬಾ ನಿಕ್ಲೆನು ಈ ಬುಲಿಪುನ ಪ್ರಪಂಚದ್ದು ದೂರಗು ಲೆತೊಂದು ಪೋಂದುರ್ಲಿರು. ಅಲ್ಪ 21 ಜನ್ಮ ಮುಟ್ಟಲ ನಿಕುಲು ಬುಲಿಪುನ ಅವಶ್ಯಕತೆ ಎಪ್ಪುಜಿ. ನಿಕುಲು ಅಜಿಪತ್ತ ಮೂಜಿ ಜನ್ಮೊಡ್ದು ಬುಲ್ತೊಂದೇ ಬೈದರು. 84 ಜನ್ಮ ಪಂದು ಪನೊಡಾಪುಜಿ. ಇದೆಲ್ಲ ನಿಕುಲು ಜೋಕುಲು ತೆರಿಯೊಂದರು. ಭೋಲಾನಾಥನೇ ಕುಳಿದು ತೆರಿಪೊಂದುರ್ಲಿರು. ಏಪ ರಾವಣನು ಹಾಲ್ ಮಲ್ಪನ ಮಲ್ಪೆರೆ ಶುರು ಮಲ್ಪನೋ ಅಪಕರ್ದೇ ನಿಕುಲು ಬುಲ್ಪೆರೆ ಶುರು ಮಲ್ಪರು. ಮನುಷ್ಯರಿಗೆ ತೆರಿಪೆರೆ ಗೋಸ್ಕರ ಈ ಮಲ್ಲ ಭ್ರಕ್ಷ ಬೊಕ್ಕ ಗೋಳುನು ಮಲ್ಪೊಡಾಪುನು. ದಯಪಂಡ ಮಲ್ಲ ಚಿತ್ರನು ಎಡ್ಡೆ ತೆರಿಪದು ಪನುಲಿ. ಭಲೆ ಕೆಲವು ಜೋಕುಲು ತಮ್ಮ ಕರ್ಮದ ಅನುಸಾರ ಆತು ಧಾರಣೆನೆ ಮಲ್ತೊಂಟ ಸಾಧ್ಯ ಅದು ಪೂಜಿ. ಮಾತೆಲ್ಲ ರಾಜರಾಣಿಯಾದು ಪೂಜಿರು. ಎಡ್ಡೆ ಕರ್ಮನು ಮಲ್ಪಂದೆತ್ತಂಡ ಐತ ಫಲನು ದುಂಬು ಖಂಡಿತವಾದಲ ತಿಕ್ಕುಂಡು. ಕರ್ಮದ ಗತಿಯಾದು ಪುಣತೆ ಬಾಬಾ ಪನ್ಪೆರು. ಯಾನ ಕರ್ಮ ಅಕರ್ಮ ವಿಕರ್ಮದ ಗತಿನು ತೆರಿಪಂದುರ್ಲೆ ಬೊಕ್ಕ ತೆರಿಪವೆ ಪಂದು ಶಿಕ್ಷಕ ಅಂತೂ ಮಾತೆರೆಗಲ ಒಂಜೇ ರೀತಿ ಅದು ಓದವಿರು. 5 ಬೊಕ್ಕ ಕೆಲವೆರು ಎಡ್ಡೆ ಅಂಕಲೊಡೆ ಉತ್ತೀರ್ಣ ಆಪೆರು. ನನ ಕೆಲವೆರು ಅನುತ್ತೀರ್ಣ ಆಪೆರು. ಇಂಚಿನ ಮಲ್ಪುನಿ ಕರ್ಮದ ಲೆಕ್ಕಾಚಾರಣೆ ಇಂಚೊಂಡು. ಆಯ್ನೆಡ್ದವರ ಯಾನು ವಿದ್ಯೆನು ಓದು ನನ ಇಜ್ಜಿ ಪಂದು ಪನ್ಪೆರು. ಮುಲ್ಪಲ ಅವೇ ರೀತಿ ಉಂಡು. ಕೆಲವೆರು ಎಡ್ಡೆ ಓದುವೆರು. ಕೆಲವೆರು ವಿದ್ಯೆ ಅತ್ತಂಡ ಕಾಲೇಜಿನೇ ಬುಡ್ದು ಬಿಡ್ಪೇರು. ಕಾಲೇಜಿನ ಬುಡ್ಪೇರು ಪಂಡಿತಂಡ ಅಪ್ಪ ಶಿಕ್ಷಕ ಸದ್ಗುರುನು ಬುಡ್ನಂಚ ಬುಡ್ಪುನೆಡ್ದವರ ಅನಾಥ ಆಪೇರು. ಏರೆಗ್ ಅಪ್ಪ ಅಮ್ಮ ಪುಜಿರೋ ಅಕಲೆಗ್ ಅನಾಥರು ಪಂದು ಪನೊಡಾಪುಂಡು. ಪಂಡ ಅಪ್ಪ ಅಮ್ಮ ಏರೆಡ್ದು ಸ್ವರ್ಗದ ಆಸ್ತಿ ತಿಕ್ಕುಂಡು ಅಕ್ಲೇನು ಬುಡ್ನಾಗ ಪೂರಾ ಪೋರಿ ಪಂಡ ಅನಾಥರು ಆದು ಬಿಡ್ಪೇರು. ಮುಲ್ಪಲ ಕೆಲವರು ಯೋಚನೆ ಮಲ್ಪೇರು. ಮುಲ್ಪೊಡ್ದು ಬುಡ್ದು ಪರತು ಪ್ರಪಂಚದ ಕಡೆ ಪೋಕ ಪಂದು. ಆಂಡ ಮುಲ್ಪ ಅಲ್ಪ ಜ್ಞಾನನು ದೆತೊಂಡ್ರೆ ಸಾಧ್ಯಜ್ಜಿ. ಅಲ್ಪ ನಾಟಕ ಸಿನಿಮಾ ತಿರುಗಾಡ್ನ ಎಡ್ಡೆ ಡ್ರೆಸ್ಸನ್ನು ಇಂಚಿನ ತಿಕ್ಕುಂಡು. ಏರ್ನ ಅದೃಷ್ಟರು ಇಜ್ಜಿ ಅಕಲ್ನ ಬುದ್ಧಿ ಇಂಚಿನ ಯೋಚನೆ ನಡಪುಂಡು. ವಿನಾಶ ಕಾಲಡು ವಿಪರೀತ ಬುದ್ಧಿ ಉಪ್ಪುನಗ ಕುಡ ಪರತ್ತು ಪ್ರಪಂಚದ ಕಡೆ ಪೋಪುಂಡು. ನಿಕ್ಲೆಗ್ ತೆರಿದುಂಡು ಈ ಪರತ್ತು ಪ್ರಪಂಚ ಬೇಗ ಕಥಂ ಆದುಪ್ಪುಂಡು. ಜೊತೆಟಿ ಇಂಚಿನಲ ಬರ್ಪುಜಿ ನಿಕುಲು ಈ ದೇಹ ಅಭಿಮಾನನು ಬುಡೋಡಾಪುಂಡು.
ದೇಹಾಭಿಮಾನದ ಕಾರಣನೇ ಬೇತೆ ಮಾತ ವಿಕಾರಲು ಬರ್ಪುಂಡು. ದೇಹಿ ಅಭಿಮಾನಿ ಆಪುನೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು. ಬಾಬಾ ಪನ್ಪೆರು ನಿಕುಲು ಆತ್ಮ ಬಂದು ತೆರಿಲೇ ಪಂಡು. ಯಾನ್ಲ ಸಹ ತಾತ್ಕಾಲಿಕವಾದ ಈ ಶರೀರಡು ಬರ್ಪೆ ಎಂಕುಲೆ ದೇವತೆ ಆವೊಂದುಲ್ಲ ಇತ್ತೆ ಕೂಡ ಎಂಕುಲೆ ಶೂದ್ರಾದುಲ್ಲ. ಶ್ರೀಮತದ ಲೆಕ್ಕ ನಡತದು ಎಂಕುಲು ವಿಶ್ವನು ಸ್ವರ್ಗವಾದ ಮಲ್ಪ. ನಿಕುಲು ಜೋಕುಲು ಏತು ಭಾಗ್ಯಶಾಲಿ ಆದುಲ್ಲರು. ಏಪ ಶಿವ ಬಾಬಾ ಬರ್ಪೆರು ಅಪಗ ನಿಕುಲು ಭಾರತ ಮಾತೇನೆ ಶಕ್ತಿ ಸೇನೆ ಆದು ಮಲ್ಪೆರು. ಇಂದಿರದೆ ನಿಕುಲ್ನ ಪುದರು ಶಕ್ತಿಶಾಲಿ ಅತನ ಶಿವಶಕ್ತಿ ಸೇನೆ ಆದುಂಡು. ನಿಕುಲು ಶಿವರ್ದು ಶಕ್ತಿನ ಪಡೆದು ತಮ್ಮ ಸ್ವರಾಜ್ಯನು ಸ್ಥಾಪನೆ ಮಲ್ತೊಂದುಪ್ಪರು. ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವಬಾಬಾ ಆದುಲ್ಲಿರು. ಪ್ರಪಂಚಲ ಮಸ್ತ್ ಘೋರ ಅಂಧಕಾರಡುಂಡು. ನಿಕ್ಲೆಟ್ಲ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಪ್ರಕಾಶತೆಡುಲ್ಲರು. ಕೆಲವೆರ್ನ ಜ್ಯೋತಿಲ ಪೊತ್ತೊಂದು ಪುಜಿ ಅವುಲ ಸಹ ನಾಟಕಡು ನಿಗದಿಯಾದುಂಡು. ಕೆಲವೆರ್ನ ಜ್ಯೋತಿ ಪೊತ್ತೊಂದುಪ್ಪುಂಡು. ಐದು ಬೊಕ್ಕ ಮಾಯೆ ತೆಕ್ಕದು ಬುಡುಪುಂಡು. ನಡತೊಂದು ಮಾಯೆ ಬಿರುಗಾಲಿ ತಾಗುಣೆರ್ದವರ ಕುಡ ಸುರುತ ಲೆಕ್ಕನೆ ಆದು ಬುಡುಪೇರು. ಈ ಪ್ರಪಂಚಡು ಕೆಲವೆರು ಮಸ್ತ್ ಸಾಹುಕಾರರುಲ್ಲೆರು. ಕೆಲವೆರು 10 ರೂಪಾಯಿನ್ಲ ಸಹ ಸಂಪಾದನೆ ಮಲ್ಪುಜೇರು. ಏತ್ ಮನುಷ್ಯರಿಗೆ ಮಸ್ತ್ ಪರಿಶ್ರಮದ್ದು ಒನಸು ತಿಕ್ಕುಂಡು ಬೊಕ್ಕ ತುತ್ತು ಒನಸುಗೋಸ್ಕರ ಏತ್ ಬೊಬ್ಬೆ ಪಾಡೊಂದುಪ್ಪೇರು. ಅಮೇರಿಕಾ ಅಂಚಿನ ದೇಶದಕಲು ಮಸ್ತ್ ದಯಾದುಪ್ಪೇರು. ದವಸ ಧಾನ್ಯ ಇಂಚಿನ ತಮ್ಮ ಮಸ್ತ್ ಸಹಾಯ ಮಲ್ಪೇರು. ಬಾಬಾ ಅಕಲ್ನ ಮೂಲಕ ಸಹಾಯನು ಮಲ್ಪ ಒಂದುಪ್ಪೇರು. ಇದು ಮನುಷ್ಯರಿಗೆ ತೆರಿದಿಚಿ. ಇಂದು ಸಹ ನಾಟಕದ ರಹಸ್ಯವಾದುಂಡು. ನಿಕುಲು ಏಪ ಮಸ್ತ್ ದುಃಖಿಯಾದುಪ್ಪೇರು ಅಪಗ ಬಾಬಾ ಬರ್ಪೇರು. ಒಂಜಿ ವೇಳೆ ಅಕ್ಲೆಗ್ ಪ್ರೇರಣೆ ತಿಕ್ಕಿಜಿ ಪಂದಿತ್ತಂಡ ಅಕಲು ನಿಕ್ಲೆಗ್ ಸಹಾಯ ಮಲ್ಪುಜೇರು. ಇತ್ತೆ ನಿಕಲ್ನ ರಾಜಧಾನಿ ಸಂಪೂರ್ಣ ಸ್ಥಾಪನೆಯಾದೆಜ್ಜಿ. ಈ ಚಿತ್ರ ಬೇತೆ ಅಕ್ಲೆಗ್ ತೆರಿಪೇರೆ ಉಂಡೆ. ಇಂದೆತ್ತ ಮಹಿಮೆ ಮಸ್ತ್ ಉಂಡು. ಎಂಚ ನಕ್ಷೆ ಉಪ್ಪುಂಡು. ನಕ್ಷೆ ಇಜ್ಜಂದೆತ್ತಂಡ ಇಂಚಿನ ನಗರ ಒಲ್ಪುಂಡು ಪಂದು ಎಂಚ ಗೊತ್ತಾಪುಂಡು. ಈ ನಕ್ಷೆಲು ಅಲ್ಪೊಪ್ಪುಜಿ. ಮುಲ್ಪ ಭಾರತ ಏತೊಂಜಿ ಮಲ್ಲಾದುಂಡು. ವಾಸ್ತವಡು ಭಾರತಡು ಮಾತೆರ್ದುಲ ಹೆಚ್ಚು ಜನಸಂಖ್ಯೆಪ್ಪುಡು. ಐನೆರ್ದವರ ವಾಸ ಮಲ್ಪೆರಗೋಸ್ಕರ ಏತೊಂಜಿ ಜಾಗ ಬೋಡು. ಸ್ವರ್ಗೊಡು ಪುನಗ ಮಸ್ತ್ ಕಡಿಮೆ ಜನಸಂಖ್ಯೆಪ್ಪುಂಡು. ನಿಕಲ್ನ ಬುದ್ಧಿಡು ಈ ಪಾತೆರಲುಂಡು. ವಿನಾಶಾನಗ ಎಂಕುಲು ಮಸ್ತ್ ಕಡಿಮೆ ಜನ ಉಪ್ಪ. ವೃಕ್ಷದ ಬುನಾದಿಯಾದುಂಡತೆ 5 ಬೊಕ್ಕ ವೃಕ್ಷ ವೃದ್ಧಿಯ ಒಂದು ಪೋಪುಂಡು. 5 ಬೊಕ್ಕ ನಂಬರ್ ವಾರ ಅದು ಬೇತೆ ವೃಕ್ಷನು ಪಂಡ ನಡ್ಪೆರು. ನಿಕುಲೆಟ್ಲ ಸಹ ಈ ಪಾತೆರನು ಮಸ್ತ್ ಕಡಿಮೆ ಜನ ತೆರಿವಿರು. ಮಸ್ತ್ ಬೊಕ್ಕ ನಶೆಟುಪ್ಪೇರು. ಎಂಕುಲು ಬಾಬನ ಮುಖಾಂತರ ಜ್ಞಾನಪೂರ್ಣ ಆದುಲ್ಲ. ಬಾಬಾ ಅಂತೂ ಮಸ್ತ್ ಸಹಜವಾದ ತೆರಿಪೇರು. ಕೇವಲ ಈ ಸೃಷ್ಟಿ ಚಕ್ರನು ಗಮನೋಡು ದೀವನ್ಲೇ ಪಂದು ಪನ್ಪೇರು. ಸೃಷ್ಟಿ ಚಕ್ರ ಬೊಕ್ಕ ಶಂಕು ಏರು ಜ್ಞಾನದ ಶಂಕುನು ಧ್ವನಿ ಮಲ್ಪುಜಿರೋ ಅಪಗ ಅಕ್ಲೇನು ಗೀತೆನು ತೆರಿಪವನಂಚಿನ ಬ್ರಾಹ್ಮಣರು ಪಂದು ಎಂಚ ಪನ್ಪುನಿ. ಗೀತೆನು ತೆರಿಪವನಂಚಿನಕುಲ ಸಹ ನಂಬರ್ ವಾರ ಆದುಪ್ಪೇರು. ಏರು ಎಡ್ಡೆ ಪಕ್ಕ ವಿದ್ವಾಂಸರಾದುಪ್ಪೇರು. ಅಕ್ಲೆಗ್ ನಶೆಲ ಉಪ್ಪುಂಡು. ಏತೊಂಜಿ ಸಾವಿರಾರು ಮನುಷ್ಯರು ಕುಳುದು ಕೇನುವೆರು. ಆಂಡ ನಿಕಲ್ನ ಅದುಂಡು ಪೊಸ ಪಾತೆರಲು ಪನ್ಪೇರು. ಮೊಕಲ್ನ ಜ್ಞಾನ ಹಿಂದುಲ್ನ ಒಲ ಅತ್ತು ಮುಸ್ಲಿಂಲ ಅತ್ತು ಪಂಡದು. ಅಂಡ ಒಲ್ಪೊರ್ದು ಕಂತೆರೋ ಗೊತ್ತಿಜ್ಜಿ. ಆಂಡಲ ಕೆಲವೆರಂತೂ ತೆರಿಯೊನ್ನಕುಲುಲ್ಲೆರತ್ತೆ. ಭೋಲಾನಾಥ ಬಾಬಾ ಭಕ್ತರ್ನ ರಕ್ಷಕ ಭಗವಂತ ಪತಿತ ಪಾವನ ಬೈದೇರು. ಆರು ಅವಶ್ಯವಾದ ಬರುಡಾಪುಂಡು. ಎನ್ನ ನೆನಪಾರ್ಥದ ಮಂದಿರೊಳ್ಳ ಸಹ ಉಂಡು ಪಂದು ಬಾಬಾ ಪನ್ಪೇರು. ಯಾನು ಬತ್ತದು ಪುನನೆ ಪತಿತೆರೆನು ಪಾವನಾದು ಮಲ್ಪೆರೆ. ಇಂದಿನ ನಿಕುಲು ಜೋಕುಲು ತೆರಿವನರು. ಬಾಬನೆ ಬತ್ತದು ಎಂಕ್ಲೆಗ್ 5,000 ವರ್ಷದ ಪಿರೋದ ಲೆಕ್ಕನೆ ತೆರಿಪವಂದುಲ್ಲಿರು. ನಿಕುಲ್ಲ ಪನ್ಪರು ಬಾಬಾ ಎಂಕುಲು ಸಹ 5,000 ವರ್ಷದ ಪಿರವ ಬತ್ತುತ್ತಿದ್ದ. ಈರೇಡ್ದು ಆಸ್ತಿನ ತೆತೊಂದಿತ್ತ ಪಂದು ಈ ತೊಂಜಿ ಜನ ಜೋಕುಲು ಪನ್ಪೇರು. ಐನೆರ್ದವರ ಇಂದೆಟು ಒವ್ವೆ ಅಂಧಶ್ರದ್ಧೆದ ಪಾತೆರೆಜ್ಜಿ ಮಾತೆರ್ಲ ಪನ್ಪೇರು. ಬಾಬಾ ಎಂಕುಲು ಇರ್ನ ಪುಲ್ಯಲ್ಲಾದುಲ್ಲ ಬ್ರಹ್ಮನ ಜೋಕುಲಾದುಲ್ಲ ಪಂದು ಏರೆನೆ ಕೇಂಡಲ ಸಹ ಪನ್ಪೇರು. ಅಂದು ಶಿವಬಾಬನ ಜೋಕುಲಾದು ಎಂಕುಲು ಮಾತೆರ್ಲ ಪರಸ್ಪರ ಸಹೋದರ ಆದುಲ್ಲ. 5 ಬೊಕ್ಕ ಸಾಕಾರುಡು ಬ್ರಹ್ಮನ ಸಂತಾನರಾಪುನೆರ್ದವರ ಸಹೋದರ ಸಹೋದರಿ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ. ಇಂದೆಟ್ಟು ಒವ್ವೆ ವಿಕಾರದ ಪಾತೆರಜ್ಜಿ ಒಂಜೇ ಕುಲತಕುಲಾದುಲ್ಲ. ಪ್ರಜಾಪಿತ ಬ್ರಹ್ಮ ರಚಯಿತ ಆದುಲ್ಲೆರು. ಅವಶ್ಯವಾದ ಮಕುಲು ಪ್ರಜೆಕುಲಾದುಲ್ಲೆರತ್ತೆ. ಶಿವಬಾಬಾ ಬತ್ತದು ಬ್ರಹ್ಮನ ಮುಖಾಂತರ ಜೋಕುಲನಾದು ಮಲ್ತೊನುವೆರು. ಐನೆರ್ದವರ ಅವಶ್ಯವಾದ ಸತ್ಯಯುಗತ ಸುರುಟೆ ಬತ್ತದುಪ್ಪೋಡು. ಬ್ರಾಹ್ಮಣರೇ 5 ಬೊಕ್ಕ ದೇವತೆಯ ಪೇರು. ಅಕುಲು ಅವಶ್ಯವಾದ ಪವಿತ್ರ ಆದುಪ್ಪೇರು. ಏರು ಪವಿತ್ರ ಆದುಪ್ಪೇರೋ ಅಕುಲು ತಮ್ಮ ರಾಜ್ಯ ಭಾಗ್ಯನು ತೆತೊನುವೆರು.
ಶಿವಬಾಬಾ ಬ್ರಹ್ಮನ ಮೂಲಕ ಈ ರಚನೆಯನ್ನು ರಚನೆ ಮಲ್ಪಿರು ನಿಕ್ಲೆಗೆ ತೇರಿದಿಂದ ಎಂಕುಲ 5,000 ವರ್ಷದ ದುಂಬುಲ ಸಂಗಮೆಗೊಟ್ಟಿತ್ತ ಇತ್ತೆಲ ಉಲ್ಲ ಐದು ಬೊಕ್ಕ ದೇವತೆಯ ಪಾಪ ಅಂದು ಸತ್ಯಗೊಟ್ಟು ಅತ್ತನ ಕಲಿಯುಗೊಟ್ಟು ಏರ್ಲ ಬ್ರಹ್ಮಕುಮಾರಿಯರು ಪೂಜೆರು ಸಂಗಮೆಗೊಟ್ಟು ಉಪ್ಪೇರು ಬ್ರಹ್ಮಕುಮಾರ ಕುಮಾರಿಯರು ಸಹೋದರ ಸಹೋದರಿಯಾದುಲ್ಲೆರು ಇಂದು ಪವಿತ್ರತೆ ಅಪನಂಚಿನ ಯುಕ್ತಿಯಾದುಂಡು ಏರು ಪವಿತ್ರ ಅದು ಪೂಜಿರು ಆಕುಲು ವಿಶ್ವದ ರಾಜ್ಯ ಭಾಗ್ಯವನ್ನು ಪಡೆಯರು ಸಾಧ್ಯಜ್ಜಿ ಬ್ರಾಹ್ಮಣರೇ ದೇವತೆ ಅಪನಕುಲು ಬಾಬಾ ತೀರಿಪೇರು ಜೋಕ್ಲೆ ಪುರುಷಾರ್ಥ ಮಲ್ಪುಲೆ ಧಾರಣೆ ಮಲ್ತೊಂದು ಬೊಕ್ಕ ಬೇತಕಲಿಗಳ ಮಲ್ಪಲೆ ಪಂದು ಏಪ ದೇವತೆಲು ಯೋಗ್ಯ ಅದು ಬುಡ್ಪರು ಅಪಗ ವಿನಾಶ ಅಪುಂಡು ವಿನಾಶಲ ಎದುರುಗುಂತುದುಂಡು ಏರು ಎಡ್ಡೆ ಸೇವಾದಾರಿ ಜೋಗುಲುಲೇರೋ ಆಕಲ ಬುದ್ಧಿಡುಕುಳ್ಳುಂಡು ದಾನ ಮಲ್ಪಂದೆ ಪೋಂಡ ಬುದ್ಧಿಡುಕುಳ್ಳುಜಿ ಕೆಲವು ಬ್ರಹ್ಮಕುಮಾರ ಕುಮಾರಿಯರು ಮಸ್ತ್ ಎಡ್ಡೆ ಪರಿಶ್ರಮ ಮಲ್ಪೇರು ಕೆಲವರು ಸೆಕೆಂಡ್ ಕೆಲವರು 3rd ಕ್ಲಾಸ್ ಮಲ್ಪೇರು ಆಯ್ತ ಲೆಕ್ಕನೆ ಆಕಲಿಗೆ ತಿಕ್ಕೊಂಡು ಮಾತೆರ್ಲಕ್ಕೇನು ಇರು ಎಂಕ್ಲಿಗೆ 1st ಕ್ಲಾಸ್ ಬ್ರಹ್ಮಕುಮಾರಿಯರನ್ನು ಕಡಪುಟ್ಲೆ ಪಂದು ಇತ್ತೆ ಆತೊಂಜಿ ಮನುಷ್ಯರನ್ನು ಒಲ್ಪೊಡ್ದು ಕನಪುನಿ ಇನ್ನೆಲ್ಲ ಸಹ ಶಿವಬಾಬಾ ತೆರಿವಂದೇರು 1st ಕ್ಲಾಸ್ ಏರಾದುಲ್ಲೇರು ಪ್ರತಿಯೊರನ್ನ ಸ್ಥಿತಿಲ್ಲ ತೆರಿವಂದೇರು ಮಸ್ತ್ ಜೋಕುಲ್ನ ಎಡ್ಡೆ ಸರ್ವಿಸ್ ಮಲ್ಪೇರು ಲೌಕಿಕ ಬ್ರಾಹ್ಮಣರಿಗೆ ತಿಂದರೆ ಮಸ್ತ್ ಉಪ್ಪುಂಡು ಮಸ್ತ್ ಜಾಗಲೆಡೆ ತಿನ್ನೊಂದುಪ್ಪೇರು ಜೋಕುಲೆಡ್ಲ ಸಹ ಕೆಲವರು ಉಪ್ಪೇರು ಎಡ್ಡೆ ವನಸು ತಿಕ್ಕುಜಿ ಪಂಡಿತನ ಆರಾಮಾದು ಪೂಜೆರು ಬಾಬಾ ಮಮ್ಮನ ಪುದರ್ನು ಹಾಲು ಮಲ್ಪೇರು ಎಂಚಿನ ಆಂಡಲ ತೆರಿಪಲೆ ಪಂಡರಡ ಕೋಪ ಬರ್ಪುಂಡು ಕೆಲವರು ಧರ್ಮರಾಜನ ಆಲಕ್ಷ್ಯ ಮಲ್ಪೇರು ಆಂಡ 5 ಬೊಕ್ಕ ಆಶ್ಚರ್ಯವಾದ ಅಕುಲು 5 ಬೊಕ್ಕ ಆಶ್ಚರ್ಯವಾದ ಬಲ್ತು ಬೋಪೇರು ಮಾಯಿಲ ಸಹ ಇಂಚಿನ ದುರ್ಗತಿ ಮಲ್ತು ಬಿಡುಪುಂಡು ಅಕುಲು ಶ್ರೀಮತದ ಲೆಕ್ಕ ನಡಪುನನೆ ಇಜ್ಜಿ 5 ಬೊಕ್ಕ ವಿಕಾರಗೋಸ್ಕರ ಅಬಲೆಯರ್ನ ಮಿತ್ತು ಏದು ಅತ್ಯಾಚಾರ ಮಲ್ಪೇರು ಬಾಬರ್ದಂತೂ ಆಸ್ತಿನ ದೆತೊನೇರೆ ಮಸ್ತ್ ಜಂತ ಮಿತ್ತು ಅತ್ಯಾಚಾರ ಆಪುಂಡು ದೇಪಂಡ ವಿಷಯ ಇಜ್ಜಂದೆಪ್ಪರೆ ಸಾಧ್ಯ ಇಜ್ಜಿ ಇಂದು ದುರ್ಗತಿದ ಪ್ರಪಂಚವಾದುಂಡು ಇಂದೇಟು ಏರ್ನಾಂಡಲ ಸದ್ಗತಿಯ ಪುಜಿ ಮೃತ್ಯುಲೋಕ ಬೊಕ್ಕ ಅಮರಲೋಕನು ಏರ್ಲ ತೆರಿಯೊಂಜಿರು ಅಮರಲೋಕ ಸತ್ಯವು ಗೊಟ್ಟುಪ್ಪುಂಡು ಅಲ್ಪ ಆದಿ ಮಧ್ಯ ಅಂತ್ಯ ಸುಖ ಉಪ್ಪುಂಡು ಅಮರನಾಥೆ ಪಾರ್ವತಿಗೂ ಕತೆ ತೆರಿಪೆಯ ಬಂದು ಪನ್ಪೇರು ಇತ್ತೆ ಸೂಕ್ಷ್ಮ ತೊಂಡುಪ್ಪುನಗ ಕಥೆಯನ್ನು ಪನ್ಪುನ ಅವಶ್ಯಕತೆ ಇಜ್ಜಿ ಐನಿರ್ದವರ ಈ ಕಥೆ ಮಾತ ಒಲ್ಪೊಡ್ದು ಬತ್ತನು ಅಮರ ಕಥೆಯನ್ನು ತೆರಿಪೇರು ಐನಿರ್ದವರ ಸೂಕ್ಷ್ಮತ ನೋಡ್ದು ಒಲ್ಪಗು ಪೋಯರು ಎಂಚಿನಲ್ಲ ಸಹ ತೆರಿಯೊಂದಿಜಿರು ಐನಿರ್ದವರ ಈ ಪಾತೆರನ್ನು ಎಡ್ಡೆ ತೆರಿಯೋನು ಕಥೆಯನ್ನು ಪನ್ಪುನ ಅಂಚಿನಕಲು ಮಸ್ತುಲ್ಲೇರು ಸುರುಕು ಅಕಲ್ನ ಪಾತೆರನ್ನು ಕೇಳಲೆ 5 ಬೊಕ್ಕ ತೆರಿಪೋಡು ದಸರಾಡು ಮಲ್ಲ ವ್ಯಕ್ತಿಲು ರಾವಣನು ತುಯ್ಯರೆ ಪೋಪೇರು ಬುದ್ಧಿವಂತ అయిన ಮನುಷ್ಯರು ತೆರಿಯೋನೆರು ಈ ಕೋತಿಲು ರಾಮಗ್ ಎಂಚ ಸಹಾಯ ಮಲ್ಪೇರು ಎಂಚಿನಲ್ಲ ತೆರಿಯೊಂದಿಜಿರಿ ಈ ಸಮಯಡು ದೇಶದೊಟ್ಟಿಗೆ ಲಡೈ ಮಲ್ತೊಂದುಪ್ಪೇರು ಒರಿ ಕ್ರೈಸ್ತನ ಜೋಕುಲು ಪರಸ್ಪರ ಲಡೈ ಮಲ್ಪೇರು ಎಂದು ನಾಟಕಡು ನಿಗದಿಯಾದುಂಡು ಪಂದು ಬಾಬಾ ಪನ್ಪೇರು ನಿಕ್ಲಿಗಿತ್ತೆ ನಾಟಕರದ ರಹಸ್ಯ ತೆರಿದನು ಐನಿರ್ದವರ ನಿಕ್ಲಿತ್ತೆ ಪುರುಷಾರ್ಥನು ಮಲ್ತೊಂದುಲ್ಲರು ಇತ್ತೆ ಆಟ ಪೂರ್ಣ ಆಪುಂಡು ಬಾಬರ್ದು ಆಸ್ತಿನ ತೆಸನೋಡು ಪಂದು ನಿಕ್ಲಿಗಿತ್ತೆ ತೆರಿದನು ಈ ನಾಟಕದ ರಹಸ್ಯ ಬೇತೆ ಏರ್ನ ಬುದ್ಧಿರ್ಲ ಇಜ್ಜಿ ಬಾಬಾ ಬತ್ತದಿ ಮಾತ ರಹಸ್ಯವನ್ನು ತೆರಿಪದೇರು ಓದವನಂಚಿನಾರು ಪತಿತ ಪಾವನ ಈ ಬಾಬಾ ಅದುಲ್ಲೇರು ಅರೆಗೆ ಬಲಿಹಾರಿಯಾದು ಪೊಡಾಪುಂಡು ಮಾಯೆ ನೀಚರಾದು ಮಲ್ಪುಂಡು ಶ್ರೇಷ್ಠ ಅತಿ ಶ್ರೇಷ್ಠ ಬಾಬನೆ ಬತ್ತದು ಶ್ರೇಷ್ಠ ಆದು ಮಲ್ಪೇರು ಪನ್ಪೇರು ಜೋಕ್ಲೆ ಇತ್ತೆ ಏನರ್ದೆ ಕೇನ್ಲೆ ಪರತ್ ದೇಹದ ಬಾನವನ್ನು ಬುಡುಪನ ಪುರುಷಾರ್ಥವನ್ನು ಮಲ್ಪರು ಇತ್ತೆ ನಿಕ್ಲಿಗೆ ಪತಿತೆರ್ನ ಪತಿ ತಿಕ್ಕದೇರು ಪಂಡ ಪತಿಯರ್ನ ಪತಿ ತಿಕ್ಕದೇರು ಏರು ಸ್ವರ್ಗದ ಬಾದ್ಸಾಹಿನ ಕೊರ್ಪೇರು ಆಕುಲು ಸ್ವಯಂ ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲೇರು ಆಂಡ ಇಂದು ಸಂಪೂರ್ಣ ವಿಕಾರಿ ಪ್ರಪಂಚವಾದುಂಡು ಪ್ರಪಂಚವಂತೂ ಒಂಜೇ ಉಂಡು ಅವೇ ಸಂಪೂರ್ಣ ನಿರ್ವಿಕಾರಿಲು ಕೂಡ ಸಂಪೂರ್ಣ ವಿಕಾರಿಯಾದುಪ್ಪೇರು ಸುರುಕು ಭಾರತ ಸ್ವರ್ಗವಾದಿತ್ತನು ಇತ್ತ ನರಕವಾದುಂಡು ಈ ಚಿತ್ರ ಮಸ್ತ್ ಬೆಲೆ ಇತ್ತಿನಾದುಂಡು ವಿದೇಶಡು ಎರೆಗಾಂಡಲ ತೆರಿಪದೆ ಪನ್ನಗ ಈ ವಸ್ತು ಮಸ್ತ್ ಎಡ್ಡುಂಡು ಬಂದು ಪನ್ಪೇರು ಎಂಚ ಸೃಷ್ಟಿ ಚಕ್ರ ತಿರ್ಗುಂಡು ವಾ ವಂಶಾವಳಿಲು ನಡಪುಂಡು ಪನ್ಪುನ ಮಾತೆತ್ತಲ ಚಿತ್ರಳು ಮುಲ್ಪೊಂಡು ಒವ್ವೇ ಧರ್ಮದಕ್ಲಿಗೆ ತೆರಿಪವನ ಇರ್ದವರ ಖುಷಿಯಾಪೇರು ಅಂದು ದುಂಬು ಪೋಂದು ಓರಿ ನನೊರಿಯರ್ದು ಮಾತೆಲ್ಲ ಕೇನುವೆರು ಇಂದು ಮಸ್ತ್ ಎಡ್ಡೆ ಜ್ಞಾನವಾದುಂಡು ಪನ್ಪೇರು ವಿದೇಶಕ್ಕೆ ಎರಾಂಡಲ ಬುದ್ಧಿವಂತರು ಪೇರುಡ ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪುಲಿ ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಕರ್ಮ ಅಕರ್ಮ ವಿಕರ್ಮದ ಗತಿನ ಬುದ್ಧಿದಿ ಒಂದು ಶ್ರೇಷ್ಠ ಕರ್ಮನು ಮಲ್ಪೊಡಾಪುಂಡು ವಿದ್ಯೆನಿ ಏಪಲ ಬುಡ್ರೆ ಬಲ್ಲಿ ರೆಡ್ ಜ್ಞಾನ ದಾನವನ್ನು ಮಲ್ಪುನೆರ್ದವರನೇ ಧಾರಣೆಯಾಪುಂಡು ಆಯ್ನೆರ್ದವರ
ಅದು ದಾನ ಮಲ್ಪೊಡಾಪುಂಡು ಏಪಲ ಸಹ ಬಾಬನ ಆಜ್ಞೆನು ಆಲಕ್ಷ್ಯ ಮಲ್ಪೆರಬಲ್ಲಿ ವರದಾನ ಮಾತಾ ವಕ್ರ ಚಕ್ರೊಡ್ದು ಮುಕ್ತವಾದ ಇತದು ನಿರ್ವಿಘ್ನ ಸೇವೆ ಮಲ್ಪುನಂಚಿನ ಅಖಂಡ ಸೇವಾಧಾರಿ ಭವ ಸೇವೆಯಂತೂ ಮಾತೆಲ್ಲ ಮಲ್ಪೇರು ಆಂಡ ಏರು ಸೇವೆ ಮಲ್ತೊಂದಿತ್ತಂಡಲ ಸಹ ಸದಾ ನಿರ್ವಿಘ್ನಾದೊಪ್ಪೇರು ಅಕಲ ಮಹತ್ವ ಮಸ್ತ್ ಉಪ್ಪುಂಡು ಸೇವೆದ ಮಧ್ಯಡು ಒವ್ವೆ ಪ್ರಕಾರದ ವಿಘ್ನ ಬರ್ರಬಲ್ಲಿ ವಾಯುಮಂಡಲದ ಸಂಘದ ಆಲಸ್ಯದ ಒಂಜು ವೇಳೆ ಒವ್ವೆ ವಿಘ್ನ ಬತ್ತಂಡ ಸೇವೆಡು ಖಂಡಿತ ಆಯ್ಲ ಕಾಪುಂಡು ಅಖಂಡ ಸೇವಾಧಾರಿ ಬಂದು ಒವ್ವೆ ವಿಘ್ನೋಡು ಬರ್ರೆ ಸಾಧ್ಯಜ್ಜಿ ಸಂಕಲ್ಪ ಮಾತ್ರೊಡ್ಲ ಒಂತೆಲ ವಿಘ್ನ ಬರ್ರಬಲ್ಲಿ ಮಾತ ವ್ಯರ್ಥ ಚಕ್ರೊಡ್ದು ಮುಕ್ತಾದು ಪುನಗ ಸಫಲ ಬೊಕ್ಕ ಅಖಂಡ ಸೇವಾಧಾರಿ ಬಂದು ಪನೋಡಾಪುಂಡು ಸ್ಲೋಗನ್ ಏರು ಹೃದಯ ಬೊಕ್ಕ ಬುದ್ಧಿರ್ದು ಪ್ರಾಮಾಣಿಕಾದುಪ್ಪೇರು ಅಕುಲಿಯ ಬಾಬಾ ಬೊಕ್ಕ ಪರಿವಾರದ ಪ್ರೀತಿಗೆ ಪಾತ್ರ ಆದುಪ್ಪೇರು ಅಚ್ಚ ಓಂ ಶಾಂತಿ.